ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಎಂಚೋಲ್ಲರ್ ಮಾತೆಲ್ಲ ಹುಷಾರುಲ್ಲಾರ ಬಂದಿನೊಂದುಲ್ಲ. ಸೊ ಇನ್ನಿತ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ, ಥರ್ಸ್ಡೇ ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದುಲ್ಲ. ದಾನೆ ನೀ ಮಸ್ತ್ ಮೈಂಡ್ ಅಪ್ಸೆಟ್ ಮಾಡ್ತೊಂದು ಇತ್ಲೆಕ್ಕ ತೋಜುಂಡತೆಯನ. ಸೊ ಎಸ್ 2 days ಆಂಡ್ ಮಸ್ತ್ ಬೇಜಾರು ಹೊಡುಲ್ಲ, ಮನಸ್ಸಿಗೆ ದಾದನ್ನ ಖುಷಿಯೇ ಇಜ್ಜಿ, ಒಂಥರ ಮೈಂಡ್ ಫುಲ್ ಅಪ್ಸೆಟ್ ಆತಂಡು. ಬೊಕ್ಕ ಮೊಬೈಲ್ದಾಲ ಯೂಸ್ ಮಾಡ್ತೊಂದಿಜ್ಜಿ ನಾನು. ಬತ್ತದು ಸ್ಯಾಟರ್ಡೇಗೆ 1 ವೀಕ್ ಆಪುಂಡು. 1 ವೀಕ್ ಆಂಡಲೆ ಅಂದಾಲ ವಿಡಿಯೋನೇ ಮಲ್ತೊಂದಿಜ್ಜಿ. ಇದೇ ಪಂಡ ಆತ ಅಪ್ಸೆಟ್ ಮಲ್ತೊಂದೆ ಮೈಂಡನ್ನು ಮಾತ. ಕೆಲವು ಜನ ಮಸ್ತ್ ಬ್ಯಾಡ್ ಕಮೆಂಟ್ಸ್ ಮಂದಿರು. ಏನು ಪ್ರೀವಿಯಸ್ ವ್ಲಾಗ್ ಬರ್ತಿತ್ತ ವರ್ಕ್ದ ಬಗ್ಗೆ, ಐಕ್ ಸುಮಾರು ಜನ ಹೆಂಗೆ ಬ್ಯಾಡ್ ಕಮೆಂಟ್ಸ್ ಮಂದಿರು. ಯಾನ್ನ ಈತ್ ಯೂಟ್ಯೂಬ್ ಜರ್ನಿಡ್ ಈತ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ದೆರು. ಸೊ ಐತ ಬಗ್ಗೆ ಯೋಚನೆ ಮಲ್ತೊಂದು ಕುಲ್ಲುನ ಅತ್ಲ ಏನು ಉಂದತ್ತು. ಬೊಕ್ಕ ಐತ ಬಗ್ಗೆ ಥಿಂಕ್ ಮಲ್ತೊಂದು ಕುಲ್ಲುನ ನಮ್ಮನೆ ಟೈಮ್ ವೇಸ್ಟ್. ಬೊಕ್ಕ ಅಂಚಿನ ಕಮೆಂಟ್ ಮಲ್ಪನಕ್ಲೆಗ್ ದಾಲ ಬೇಲೆ ಪಂದ ಕಮೆಂಟ್ ಮಲ್ಪೇರು, ಅಂಚನೆ ಟೈಮ್ ಪಾಸ್ ಇಪ್ಪುಂಡತಿಲ್ಲಾಡು. ಐಕ ಅದು ವಿಡಿಯೋ ತೂಂದಿಪ್ಪೇರು. ಬೊಕ್ಕ ದಾದಂಡಲ ಬುಡೋಡು ಬಂದು ಕಮೆಂಟ್ ಮಲ್ಪೇರು. ಅವು ಗೊತ್ತು ನೆಂಕ ಕಮೆಂಟ್ ಮಲ್ಪುನಕ್ಲ ಹಣೆ ಬರನೇ ಒಂದು ನೆಂಕು ಗೊತ್ತುಂಡು. ಬಟ್ ಏನ ಪಂಡ ಕಮೆಂಟ್ ಮಲ್ಪುನಿಕ್ ರೀತಿಯ ರಿವಾಜ್ ಉಂಡು ಪುರ ಪಂದ್ ಯಾನು ಆಲ್ರೆಡಿ ಕೆಲವು ವೀಡಿಯೋಡೆ ನಿಕ್ಲೆಗ್ ಆಲ್ರೆಡಿ ಪಂತೆ. ಯಾನು ಏನಕ್ಕೆ ಈತ್ ಮೈಂಡ್ ಅಪ್ಸೆಟ್ ಮಂತೊಂದೆ ಪಂಡ, ಬ್ಯಾಡ್ ಕಮೆಂಟ್ಸ್ ಮಲ್ದೇರು ಎಂಚ ಮಲ್ದೇರು ಪಂಡ. ಸೊ ಎರೆಗ್ಲ ಅವಡೆ ರಿಯಾಕ್ಟ್ ಮಲ್ಪೊಡಿಂದ ಆಪುಂಡು ಎನ್ನಂದತ್ತು. ಯಾನು ಒಂಚೂರು ಈತ್ ಬ್ಯಾಡ್ ಕಮೆಂಟ್ಸ್ ಇತ್ತಂಡಲ್ಲ ಯಾನು ಈತ್ ಅದ್ಗೆ ತುಂಬೆವಿನ ಮೈಂಡ್ಗೆ ಅದ ಪಂಡ. ಯಾನು ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ಪೂರ ಓಪನ್ ಮಲ್ಪುನದ. ಸೊ ಎಂಕ ಮತ್ತು ಓರನೆ ಗೆತ್ತೊಂಡ್ರೆ ಭಂಗ ಆಪುಂಡು. ಸೊ ಅವೇನು ಪೂರ ಗೆತ್ತೊಂದು ಪೂರ ಯಾನು ಬುಡ್ದುಲ ಆತುಂಡು. ಎಂಕ ಸುಮಾರು ಜನ ಪಂಡೇರು ಈ ಬ್ಯಾಡ್ ಕಮೆಂಟ್ಸ್ ಆತ ಅವೇನು ಪೂರ ಬುಡು, ಅವೇನು ಪೂರ ಮಂಡೇಜ ಅಂತಂದುಲ್ಲ ನಿಗಲು ಉದ್ದಾರ ಸಾಧ್ಯ ಅಂಚೆ ಇಂಚ ಪಂದ ಸುಮಾರು ಜನ ಎಂಕ ಪಾಸಿಟಿವ್ ಮೈಂಡ್ಸ್ ತಗೊಲ್ಲ ಕೆಲವು ಜನ ಕಮೆಂಟ್ ಮಾಡ್ತಾರೆ. ಅವು ಮತ್ತು ಖುಷಿ ಆನಾಗ ಇಂಕ ಬ್ಯಾಡ್ ಕಮೆಂಟ್ಸ್ ಓಲ್ಲ ತೋಜಿಜಿ, ಗುಡ್ ಕಮೆಂಟ್ಸ್ನ ಇದ್ರು ಬ್ಯಾಡ್ ಕಮೆಂಟ್ಸ್ ಇಂಕ ಓಲ್ಲ ತೋಜಿಜಿ. ಆಂಡ ಈ ಸರಿ ಏನಾತನ ಪಂಡ ಬ್ಯಾಡ್ ಕಮೆಂಟ್ಸ್ ಏನು ಪ್ರೀವಿಯಸ್ ವರ್ಕ್ದ ಬಗ್ಗೆ ವ್ಲಾಗ್ ಪಡೆದಿತ್ತಾತ. ಐತ ಬಗ್ಗೆ ಸುಮಾರು ಜನ ಇಂಕ ಕಮೆಂಟ್ ಮಲ್ದಿರು. ಒಂಜಿರಡಾದ ಕಮೆಂಟ್ ಮಸ್ತ್ ಕಮೆಂಟ್ ಬೈದಂಡು. ಸೊ ಯಾನು ಅವು ನಿಕ್ಲಿ ಫಸ್ಟ್ ಕ್ಲಿಯರ್ ಮಲ್ಪುನಿನ ಪಂಡ ಆ ವರ್ಕ್ದ ವಿಡಿಯೋ ಪಾಡ್ರ ಉದ್ದೇಶದಾದ ಪಂಡ ಜಾಬ್ ಪಂದಕ್ಲಿಗೆ ಜಾಬ್ ಆವಡ್ ಬಂದು, ಅಥವಾ ಎನ್ನಂಚನೆ ಮಸ್ತ್ ಜನ ಜಾಬಿಡ್ ನಪೆಲೊಂದು ಇಪ್ಪು ಇರ್ತಲೆ ದಾಲ ಜಾಬ್ ಇಪ್ಪಂದು ಒಂಜಿ ಎಡ್ಡೆ ಇಂಪ್ರೂವ್ ಆವಡ್ ಅಚೀವ್ ಮಲ್ಪೊಡು ಅಂತ ಪನ್ಪುನಕಲು ಒಂಜಿ ಎಡ್ಡೆ ಪ್ಲ್ಯಾಟ್ಫಾರ್ಮ್ ತಿಕ್ಕಂದೆ ಕಾತೊಂದು ಇಪ್ಪಿರ್ತುಲೆ. ಅಕಲಂಚಿತ್ನಕ್ಲಿಗೆ ಏನು ವೀಡಿಯೋ ಮಲ್ತದ ಪಾಡ್ನಿ ಉಂದೇನು ನಿಕ್ಲಿಗೆ ಏನು ಕ್ಲಿಯರ್ ಆದ ಪನೊಂದುಲ್ಲ. ಸೊ ದಾಯಗ ಪಂಡ ಯಾನು ವರ್ಕ್ ವೀಡಿಯೋ ಪಾಡಿನ ಉದ್ದೇಶದಾದಾಗೆ ಗೊತ್ತುಂಡ ಗೈಸ್ ಕೇನ್ಲೆ. ಸೊ ಒಂದೇ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಯಿನ ವಿಷಯ ಪಂಡ. ಅದಕ್ಕೋಸ್ಕರ ಇನ್ನಿಗಳು ಯಾನು ಪಾತೆರೊಡೊಂದು ಬಂದು ಬರ್ತೀನಿ. ಸೊ ಅವು ಬೇತೆ ಏರ್ಲ ಆದಿಪ್ಪುಜಿ ಕೆಲವು ಎನ್ನ ಡೈಲಿ ವ್ಲಾಗ್ಸ್ ತುಪ್ಪುನಕ್ಲೆ ಆದಿಪ್ಪೇರು. ಬೊಕ್ಕ ಎಂಕ್ ನಿಜಾಗುಲು ಪೂರ ಏರ್ಲ ಪರಿಚಯ ಇಜ್ಜೇರು. ಆಂಡಲ ಯಾನ್ ಪನ್ಪುನು ನೀನು ಪರಿಚಯ ಇಜ್ಜಿನಲ ಮಲ್ಲೆ ಜರ್ನ ಡೈಲಿ ವ್ಲಾಗ್ ತೂಪರಾತ ಎಂಕ್ ಅವು ಖುಷಿ ಅಂಡ. ಬಟ್ ನಿಗಲ್ನ ಡೈಲಿ ವ್ಲಾಗ್ಸ್ ತೂಪುನೇ ಇರ್ದು ನಿಗುಲು ಎಂಕ್ ಈತು ಮಾತ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೊರಾತ ಎಂಕ್ ಅವೇ ಬೇಜಾರಾಯಿನಿ. ಬಟ್ ನಿಗಲ್ ಬ್ಯಾಡ್ ಕಮೆಂಟ್ಸ್ ಮಲ್ತನಲ್ಲ ಎಂಕ್ ಬೇಜಾರಿಜ್ಜಿ. ನಿಗಲ್ ಸಪೋರ್ಟ್ ಮಲ್ತನಲ್ಲ ಮಲ್ಲೇಜಿ ಮಲ್ದಿಜಿಂಡಲ ಮಲ್ಲೇಜಿ. ಬಟ್ ಒಂಜಂತೂ ಕ್ಲಿಯರ್ ಮಲ್ಪುವೆ, ಯಾನ್ಲ ಬಂಗಡೆ ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡಿದ್ದೀನಿ. ಸೊ ಎರಿಗ್ಲ ರಾಂಗ್ ರೂಟ್ ಮಲ್ಪರೆ ಅಂತ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಲ್ದಿನಲ್ಲ ಅತ್ತು. ಬೊಕ್ಕ ಯಾನು ಯೂಟ್ಯೂಬ್ ವೀಡಿಯೋನು ಡಿಲೀಟ್ ಮಾಡ್ತೆ. ಕೆಲವು ಜನಕ್ಕೆ ಏನೊಂದಿತ್ತಾರೆ ಯೂಟ್ಯೂಬ್ ವೀಡಿಯೋನ ಡಾಯ್ ಡಿಲೀಟ್ ಮಾಡ್ತಾರೆ ವರ್ಕ್ದ ಬಗ್ಗೆ ಇತ್ತನತ ಎಡ್ಡೆ ನಾಲೆಜ್ ಕೊರೊಂದಿತ್ತಾರತ ಡಾಯಗ್ ವರ್ಕ್ದ ವೀಡಿಯೋನ ಡಿಲೀಟ್ ಮಾಡ್ತಾರೆ ಅದಕ್ಕೆ ಏನೊಂದಿತ್ತಾರೆ. ದಾಯಕ್ ಪಂಡ ಯಾರು ಮಲ್ದಿನ ಉದ್ದೇಶನೇ ಬೇತೆ ಇತ್ತಂಡು. ಬಟ್ ಕೆಲವು ಜನ ಅವೇನು ಬೇತೆನೇ ರಾಂಗ್ ರೂಟ್ ಕೊನೊಯ್ಯರು, ಅವೇ ಬೇಜಾರಾಯಿನಿ. ಯಾನು ಬಡವರಿಗೆ ಮೋಸ ಮಲ್ಪುವೆ. ಸೊ ಆಗನ್ನ ಬಂಜಿ ಪೆಟ್ಟು ಪಾಡುವೆ ಅಂಚ ಪೂರ ಮಸ್ತ್ ಜನ ಪಂತೇರು. ಯಾನು ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇದ್ದು ಬೈದಿನಿ ಎಂಕ್ ಬೇತಕಲ್ನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಕಲಿಗೆ ಇಂಚ ಪೂರ ಮೋಸ ಮಂತದ್ದು ಯಾನು ಓಡಿಗೆ ಪೋರೊಂಡು ಅಂದತ್ತೆ ಎಂಕ್ ದೇವರೆಡ್ಡೆ ಮಲ್ಪುವೆರ ಅವು ಪಂದ್ಲೆ ನಿಗಲ್. ಸೊ ಏರ್ಲ ದೇವರೆಡ್ಡೆ ಮಲ್ಪುಜೇರು ಗೊತ್ತಂಡ ಅಂಚ ಪೂರ ಮಲ್ಪರ ಪೋಂಡೆ. ಯಾನು ಅಪ್ಪಿಲ್ಲಡ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಇದ್ದೆ ಬತ್ತೀನಿ ಮೂಲಾತೆ ಕನೆನಿಲ್ಲಡ್ಲ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿಡೆ ಯಾನು ಇಪ್ಪುನ ಜೀವನ ಮಂತೊಂದು ಇಪ್ಪುನ. ಸೊ ಎರೆಗ್ಲ ಯಾನು ರಾಂಗ್ ರೂಟ್ ಕೊನೋದು ಆವಡ ಅಥವಾ ಬಡವರಿಗೆ ಮೋಸ ಮಲ್ತದ ಆವಡ ಎಂಕ್ ಜೀವನ ಮಲ್ಪರ ಒಂತೆಲ್ಲ ಇಷ್ಟ ಇಜ್ಜಿ. ಐಕಾದಿ ಯಾನು
ಆ ವೀಡಿಯೋನ ಯಾನ್ ಡಿಲೀಟ್ ಮಲ್ತುಬುಡಿ ಎನಿಕ್ಲೆಗ್ ವರ್ಕ್‌ದ ಮಲ್ದಿನ ಉದ್ದೇಶನೇ ಯಾನ್ ಬೇತೆ ಪಂಡ ಬಡವೆರಿಗ್ ಜಾಬ್ ಇಪ್ಪನ್ನಕ್ಲೆಗ್ ವರ್ಕ್ ಇಪ್ಪನ್ನಕ್ಲೆಗ್ ಅಚೀವ್ ಮಲ್ಪೊಡು ಪಂದ್ ಯಾನ್ ಆ ವೀಡಿಯೋ ಮಲ್ದಿನಿ. ಬಟ್ ಅವಿನ್ ಕೊನೊತನ ರೀತಿಯೇ ಬೇತೆ ಇತ್ತೆಂಡು ಅವೇ ಮಸ್ತ್ ಬೇಜಾರಾಯಿನಿ ಪಂಡಂಗ. ಯಾನ್ ದಾಯೆಗ್ ಅಂಚನಿಕ್ಲೆಗ್ ಎನ್ನಡ ಎಂಕ್ ಗೊತ್ತಿಜ್ಜಿ ಎನ್ನ ಡೈಲಿ ವ್ಲಾಗ್ಸ್ ತೂಪುನಕ್ಲೆಗ್ ಎಂಕ್ ಅಂಚ ಪಂಡೇರ್ ಅವೇ ಬೇಜಾರಾಯಿನಿ ಎಂಕ್. ಎಂಕಾಗುಲು ಏಂದೆ ಪರಿಚಯ ಇಜ್ಜೆರ್ ಬಟ್ ಪಂಡೇರ್ ನೀರ್ನ ಡೈಲಿ ವ್ಲಾಗ್ಸ್ ತೂಪೆ ಬಟ್ ಇರ್ನ ಉಂದು ವೀಡಿಯೋಡ್ ಮಾತ ಎಂಕ್ ಮಸ್ತ್ ಬೇಜಾರಾಂಡ್ ಪಂಡೇರ್. ಅತ್ತು ಬೇಜಾರ್ ಆಪುನ ವಿಷಯದಂದ ದಾದ ಪಂತಂದು ಎಂಕ್ ಅರ್ಥ ಇಜ್ಜಿ. ಯಾನ್ ಬಡವೆರೆ ಮೋಸ ಮಲ್ಪುನ ಬಡವೆರೆ ಬಂಜಿ ತಿನ್ಪುನ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ದಕ್ಲೆನ್ ಲಾಂಗ್ ರೂಟ್ ಕೊನ್ಪರ ಅಪ್ರ ಮಸ್ತ್ ಪಂಡೇರ. ಸೊ ಇಟ್ಸ್ ಓಕೆ ಇರ್ನ ಮೈಂಡ್ ಸೆಟ್ ಅಂಚ ಇತ್ತನ್ ಇಪ್ಪೊಡು. ಸೊ ನನ್ನ ವ್ಲಾಗರ್ ನಿಕ್ಲೆಗ್ ಅಂಚ ಅನ್ಸದಿತ್ತಂಡ ರಿಯಲಿ ಸಾರಿ ಪನ್ಪೆ ದಯದೀದ್ ಪನ್ಪೆ ಯಾನ್ ಎರೆಗ್ಲ ಅಂಚ ಉದ್ದೇಶದೇದಿ ಯಾನ್ ವ್ಲಾಗ್ ಮಲ್ತಿನಿಲ್ಲ ಅತ್ತು ವರ್ಕ್ ಮಲ್ತದೆ ಎಡ್ಡೆ ಆವೊಡು ಪನ್ಪಿನ ಕಾರಣಗೋಸ್ಕರ ಯಾನ್ ವ್ಲಾಗ್ ಮಲ್ತಿನಿ ಬುಡಿಯಡ. ಬೊಕ ಒವ್ವೇ ಉದ್ದೇಶ ಎಂಕ್ ಬೆನಿಫಿಟ್ ಆವರ ಅಥವಾ ಎಂಕ್ ಲಾಭಗೋಸ್ಕರ ಯಾನ್ ಮಲ್ತೊಂದಿಜ್ಜಿ ಗೊತ್ತಾಂಡ ಎಂಕ್ ಯೂಟ್ಯೂಬ್ ಪೇಮೆಂಟ್ಲ ಎಂಕ್ ಬರ್ಪುಜ್ಜಿ. ಎಂಕ್ ಯೂಟ್ಯೂಬ್ ಮಲ್ತುದು ವೀಡಿಯೋನ್ ಪಾಡ್ದು ಪೇಮೆಂಟ್ ಬರೋಗೋಸ್ಕರ ಈ ವ್ಲಾಗ್ ಪ್ರೀವಿಯಸ್ ವ್ಲಾಗ್ನೇ ಪಾಡ್ದಿನತ್ತು. ಸೊ ಯಾನ್ ನಿಕಲ ಮೋಕೆಗೋಸ್ಕರ ಮಾತ್ರ ಯಾನ್ ಉಂದು ಮಲ್ಪುನ ಬುಡಿಯಡ. ಬೊಕ ಒವ್ವೇ ಒಂಜಿ ಉದ್ದೇಶ ಪತೊಂದು ಯಾನ್ ಒವ್ವೇ ವ್ಲಾಗ್ ಮಲ್ಪುನತ್ತು. ಸೊ ಇಟ್ಸ್ ಓಕೆ ಬಟ್ ನಿಕ್ಲೆಗ್ಲ ಅಂಚ ಎನ್ನುಂಡು ಎನ್ನ ಆ ವ್ಲಾಗ್ ಮಲ್ತಿನ ಉದ್ದೇಶನೇ ನಿಗುಲು ಬೇತೆಲೆ ಕಡ್ಕೊನೋಯ್ಯಾರು. ಯಾನ್ ವ್ಲಾಗನ್ ರಡ್ಡು ವೀಡಿಯೋಸ್ನ್ಲ ಡಿಲೀಟ್ ಮಲ್ದೆ ದಾಯೆಗ್ ಪಂಡ ಒಂದು ಎನ್ನ ಯೂಟ್ಯೂಬ್ಗೂ ಎಫೆಕ್ಟ್ ಆಪುಂಡು ಎನ್ನ ವರ್ಕ್ ಉಂಡತ ಎನ್ನ ಯೂಟ್ಯೂಬ್ಗೆ ಎಫೆಕ್ಟ್ ಆಪುಂಡು ಐಕಾದ್ ಯಾನ್ ವೀಡಿಯೋನೇ ಡಿಲೀಟ್ ಮಲ್ತು ಬುಡಿಯೆ. ಸೊ ಎರೆಗ್ಲ ಪೋಡಿದು ಯಾನ್ ವೀಡಿಯೋನ್ ಡಿಲೀಟ್ ಮಲ್ತಿನತ್ತು ಉನ್ನೊಂಜಿ ಕ್ಲಿಯರ್ ಆದ್ ಯಾನ್ ಪನೊಂದುಲ್ಲೆ ಎರೆಗ್ಲ ಪೋಡಿದ್ದು ಉದ್ದೇಶದೀದ್ ಯಾನ್ ವೀಡಿಯೋನು ಡಿಲೀಟ್ ಮಲ್ತಿನಿ ಅತ್ತು. ಓಕೆ ಸೊ ಯಾನ್ ಡಿಲೀಟ್ ಮಲ್ದಿನ ಉದ್ದೇಶ ದಾತ ಪಂಡ ಮಸ್ತ್ ಜನ ಎಂಕಕ್ಕೆ ಏನೊಂದಿತ್ತಾರೆ ದಾಯಕ ಡಿಲೀಟ್ ಮಲ್ತಾರೆ ಎಡ್ಡೆ ಎತ್ತಿನತ್ತೆ ಎಡ್ಡೆ ನಾಲೆಜ್ ಕೊರೊಂದಿತ್ತಾರೆ ವರ್ಕ್ದ ಬಗ್ಗೆ ದಾಯಗ್ ವೀಡಿಯೋ ಡಿಲೀಟ್ ಮಲ್ತಾರೆ ಪಂದ್. ಸೊ ಒಂದೇನು ಕ್ಲಿಯರ್ ಮಲ್ಪೊಡಿತ್ತಂಡು ಐಕಾದೆ ನಾನು ಇನ್ನು ವ್ಲಾಗ್ನ ಸ್ಟಾರ್ಟ್ ಮಾಡ್ತೀನಿ. ವೀಡಿಯೋ ಡಿಲೀಟ್ ಮಲ್ತಿನ ಉದ್ದೇಶದಾದ ಪಂಡ ಯಾ ಮಲ್ದಿನ ಎಡ್ಡೆ ಉದ್ದೇಶ ಅವೇನು ಪೂರ ಜನಲ ಸೇರ್ದು ಅವೇನು ಬ್ಯಾಡ್ ಉದ್ದೇಶಗೂ ಕೊನೆಯೇರು ಮಲ್ದಿನ ಉದ್ದೇಶನೇ ತಿರ್ಗಾದ್ದು ಬೇದ ಲೆಕ್ಕನೆ ಕೊನೆಯೇರು ಕಮೆಂಟ್ಸ್ ಮಾತ ಮಲ್ತದು ಐಕ ನಾನು ಈತ್ ದಿನ ಈತ್ ವರ್ಷದ್ದು ಮಲ್ದಿನ ಶ್ರಮ ಪೂರ ಎಂಕ್ ಲಾಸ್ ಆಪುಂಡು. ಐಗೋಸ್ಕರ ಯಾನ್ ಯೂಟ್ಯೂಬ್ಡು ವರ್ಕ್ಗ್ಲ ಯೂಟ್ಯೂಬ್ಗ್ಲ ಕನೆಕ್ಷನ್ ಮಲ್ಪರ ಬಲ್ಲಿ ಪನ್ಪುನ ಕಾರಣಕ್ಕೋಸ್ಕರ ಯಾನ್ ವರ್ಕ್ನೇ ಒಂಜಿ ಬೇತಲೆಕ್ಕ ಹ್ಯಾಂಡಲ್ ಮಲ್ಪೊಡು ಅಂಚನೆ ಯೂಟ್ಯೂಬ್ನೇ ಯಾನ್ ಬೇತಲೆಕ್ಕ ಹ್ಯಾಂಡಲ್ ಮಲ್ಪೊಡು. ಸೊ ದಾಯಗ್ ಪಂಡ ಎಂಕ್ ಯೂಟ್ಯೂಬ್ ಫ್ಯಾಮಿಲಿ ಮೇನ್ ಎಂಕ್ ಇಂಪಾರ್ಟೆಂಟ್ ಯೂಟ್ಯೂಬ್ ಫ್ಯಾಮಿಲಿ ಇಪ್ಪಂದು ಯಾನ್ ಇಜ್ಜಿ ಐಕೋಸ್ಕರ ಯಾನ್ ಎಂಕ್ ಯೂಟ್ಯೂಬ್ ಇಜ್ಜಿನ ಎಂಕ್ ದಾದ ಮಲ್ಪುನ ಪಂಡ ಎಂಕ್ ಮೈಂಡ್ ಸೆಟ್ ಎಂಕ್ ಮೈಂಡೇ ಓಡುಜ್ಜಿ ಐಕಾದ್ ಯಾನ್ ಈತ್ ವರ್ಷಡ್ ಯಾನ್ ಶ್ರಮ ಮಲ್ದಿನ ಎಂಕೆ ಗೊತ್ತುಂಡು ಯೂಟ್ಯೂಬ್ಗೋಸ್ಕರ ಏತ ಬಂಗ ಬೈದ್ಯ ಪಂಡ ಎಂಕೆ ಗೊತ್ತುಂಡು. ಬಟ್ ಯೂಟ್ಯೂಬ್ ಮಲ್ಪುನ ಮೇನ್ ಅತ್ತು ಆಂಡ್ ಯೂಟ್ಯೂಬ್ ಸಕ್ಸಸ್ ಆವರೆ ಅಂಚನೆ ಯೂಟ್ಯೂಬ್ದ ಪಿರಿಯಡ್ ಇಪ್ಪುನ ಶ್ರಮ ಎಂಕ್ಲೆಗ್ ಮಾತ್ರ ಗೊತ್ತಿಪ್ಪುಂಡು. ಬಟ್ ರಡ್ಡು ವೀಡಿಯೋನ ಡಿಲೀಟ್ ಮಲ್ಪುನಗ ಏತ್ ಬೇಜಾರಾತು ನನ್ನ ಎಂಕು ಗೊತ್ತುಂಡು. ಸೊ ನಿಕಲ್ನ ಮೈಂಡೆಡ್ ಎನ್ನ ಡೈಲಿ ತೂಪುನಕಲ್ನ ವ್ಲಾಗರ್ಸ್ ತಕಲ್ನ ಮೈಂಡೆಡ್ ಉಂಡಾತ ಬೇತೆ ತಿಂಕ್ ಬರಬಲ್ಲಿ ಯಾನು ರಾಂಗ್ ರೂಟ್ ಕೊನೊಂದುಲ್ಲೆ ಅಥವಾ ಮೊಗುಲ್ ಕೆಲವು ಪನ್ಯ ಬ್ಯಾಡ್ ಕಮೆಂಟ್ಸ್ ಇಡು ನಿಗಲ್ನ ಮೈಂಡ್ ಡೈವರ್ಟ್ ಆಪುಂಡು ನಿಗಲ್ಲಿಗೆ ಎಂಕಲ್ನ ಎನ್ನ ಮಿತ್ತಿಪ್ಪುನ ನಂಬಿಕೆ ಪೂರ ಹಾಳಾಪುಂಡು. ಐಕೋಸ್ಕರ ಯಾನ್ ವರ್ಕ್ದ ವಿಡಿಯೋನೇ ಡಿಲೀಟ್ ಮಲ್ತು ಬುಡಿಯ ಆತೆ ಉದ್ದೇಶ ಬುಡಿಯರ್ಡ ನಿಕಲ್ನ ಎಂಕ್ ಮೋಕೆ ಇಂಪಾರ್ಟೆಂಟ್ ಅವೇನು ಬುಡ್ಡ ನಿಗಲ್ ಎನ್ನ ಬಗ್ಗೆ ದಾದಲ ತಪ್ಪೆನ್ರ ಬಲ್ಲಿ. ಸೊ ಐಕಾದ ಯಾನ್ ಯೂಟ್ಯೂಬ್ನ ಅಂಚನೆ ವರ್ಕ್ನ ರಡ್ಡೆವೆಲ್ಲ ಮೂಲ್ ಮಿಕ್ಸ್ ಮಲ್ಪರ ಬಲ್ಲಿ ಒಂದು ಕಾರಣಕ್ಕೋಸ್ಕರ ಯಾನ್ ವಿಡಿಯೋ ಡಿಲೀಟ್ ಮಲ್ಪುನ ಬುಂಡ ಮುಖ ಒವ್ವೇ ಉದ್ದೇಶ ಇಜ್ಜಪ್ಪ ನಾನು ಐಕಲ ಪನೊಡ್ಚಿ ಯಾನ್ ವರ್ಕ್ ವೀಡಿಯೋನ ಡಿಲೀಟ್ ಮಲ್ಪುನ ಉದ್ದೇಶ ಬೇತನೆ ಇತ್ತೇನೆ ಇರ್ನ ಅಂಚೆ ಇಂಚ ಬಂದು. ಸೊ ಒಂದೇನೊಂದು ಕ್ಲಿಯರ್ ಮಲ್ಪೊಡಿತ್ತೇನೆ ಐಕಾದ ಯಾನಿನಿ ನಿಗಳೋಡು ಪಾತ್ರೆಡೊಂದು ಬಂದು ನಾಂ ಪನ್ಪೆ ನಿಕ್ಲೆಗ್ ಆಪುಂಡ ಮಲ್ಪು ಅವಿನ್ ಬಿಟ್ಟು ಬೇತಕಲ್ಲ ಉನ್ನತ ಬಗ್ಗೆ ಪಾತೆರ ಪೋಡ್ಚಿ ಗೊತ್ತಾಗ ಯಾ ಮಲ್ದಿನ ಉದ್ದೇಶದಾದ ವರ್ಕ್ ಮಲ್ಪಲೆ ಅಪ್ಪ ವರ್ಕ್ ಇಪ್ಪಂದಕಲು ವರ್ಕ್ ಮಲ್ಪಲೆ ಪಂದ ಅವೇನು ಬಿಡ್ದು ಯಾನ್ ಬ್ಯಾಡ್ ಮೂಲು ತಾದಿ ತಪ್ಪರ ಆವಡ್ ಅಥವಾ ಬಡವೆರ್ನ ಬಂಜಿಗೆ ಹಾಕರ ಬತ್ತಿನತ್ತ ದಾಯಕ್ ಪಂಡ ಯಾನ್ಲ ತಿನ್ಪುನು ಬಂಜಿಗೆ ನುಪ್ಪಿ ಅವೇನು ಬಿಡ್ನ ಬೇಕಿದ್ದೆ ದಾಲೆ ಅನ್ ತಿನ್ಪುಜಿ ಬಂಜಿಗೆ ಓಕೆನಾ ಅವೇನೊಂಜಿ ಕ್ಲಿಯರ್ ಮಲ್ಪುವೆ.
ಬಂಜಿಗೆ ನುಪ್ಪೆ ತಿನ್ಪುನು ಬೊಕ್ಕ ಒಂಜಿ ವರ್ಡ್ ಯೂಸ್ ಮಂದರತ ಬಡವೇರಿಗೆ ಮೋಸ ಮಲ್ಪುನ ಬಡವೇರಿಗೆ ಮೋಸ ಮಲ್ಪುನ ಪಂದ್ ಯಾಂದದ ರಿಚ್ ಫ್ಯಾಮಿಲಿ ಲೆಕ್ಕ ತೋಜುವೆನಾ ಯಾನ್ ಎನ್ನ ಪಿನ್ ಮಿಲ್ಲದಕಲ್ನ ಎಂಚ ಮೈಂಡ್ ಸೆಟ್ ಇಪ್ಪುನು ಪಂದ್ ನಿಗ್ಲೇಡ್ದು ಜಾಸ್ತಿ ಎಂಕ್ ಗೊತ್ತುನು. ಸೊ ಅಂಚಾದ್ ಯಾನ್ ಏರೆಗ್ಲ ತಾದಿ ತಪ್ಪಾರ ಬಡವೇರಿಗೆ ಮೋಸ ಮಲ್ಪಾರ ಅವಡ ಉದ್ದೇಶದಿ ಒಂದು ವೀಡಿಯೋ ಓಲ ಯಾನ್ ಮಲ್ದಿನಲ್ ಅತ್ ಓಕೆ ಒಂದೇ ನಿಗ್ಲೆಗೆ ಯಾನ್ ಕ್ಲಿಯರ್ ಮಲ್ಪುವೆ. ಸೊ ಒಂದೇನು ಕೇಂದು ಮಸ್ತ್ ಬೇಜಾರಾತ ನಿಂಗೆ ಎಂಚ ರಿಯಾಕ್ಟ್ ಮಲ್ಪೋಡ ನಿಂಗೆ ಗೊತ್ತಾಗೊಂದಿಜ್ಜಿ ಯಾನ್ ಮಸ್ತ್ ದೇವಸ್ಥಾನ ಪೂರ ಬತ್ತದ ಬೈದೆ ಕೋಡೆ ಪೂರ ಕೋಡೆ ಮಸ್ತ್ ರಡ್ಮುಜ್ಜಿಗೆ ದೇವಸ್ಥಾನ ಪೋದು ಬೈದೆ ಒರ್ತಿ. ಸೊ ಆತ ಮೈಂಡ್ ಅಪ್ಸೆಟ್ ಆತನು ವರ್ಕ್ ಮಲ್ಪರಲ್ಲೇ ಇಂಕ ಮೂಡ ಒಂದಿಜ್ಜಿ ಅಂಚ ಮಲ್ದೀತೇರಿ ಅನ್ನೋ ವರ್ಕನ್ ಮುಗುಲ್ ಪೂರ ನಿಕ್ಲಿಗೂ ಯಾನು ಬ್ಯಾಡ್ ಕಮೆಂಟ್ಸ್ ಮಲ್ಪುನಕ್ಲಿಗೆ ಅಗಲಿನ ಮೈಂಡ್ ಸೆಟ್ ಎಂಚೆಪ್ಪುನು ಗೊತ್ತಂಡ ಅಕಲಿಗೆ ಓವಾಂಡ ಒಂಜಿ ಕಂಪೆನಿಡ್ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪುಂಡು ಐಕಾದ ಅಗಲು ಪನ್ಪೇರು ಅಂದ್ ಪನ್ಪೇರು ಆ್ಯಂಡ್ ಓಕೆ ಪತೊಂಗ ಅಗಲಿಗೆ ಎಕ್ಸ್ಪೀರಿಯನ್ಸ್ ಆಯ್ನಟ್ಟು ಅಕಲು ಪಂಡೇರು. ಬಟ್ ಪೂರ ಕಂಪೆನಿಡ್ ಒಂಜೇಲೆ ಕಾದಿಪ್ಪುಂಡ ನಿಗುಲು ಬೈದು ತೂತಾರ ಅಥವಾ ಜಾಯಿನ್ ಅದು ತೂತಾರ ಕಂಪೆನಿ ಎಂಚ ಉಂಡು ಕಂಪೆನಿಡ್ ಉದ್ದೇಶದಾದ ಉಂಡು ಕಂಪೆನಿ ಮೋಸ ಮಲ್ಪರ ಬೈದಂಡ ಅಂಚೆ ಇಂಚಂದು ದಾಯಗ್ ನಿಗುಲು ಪೂರಾ ಕಂಪೆನಿನ ಒಂಜೇ ಕಂಪೆನಿ ಅಂದು ದಾಯಗ್ ಎನ್ನುವರಂದು ಯಾನ್ ನಿಕ್ಲೆಡ ಕೇನು. ಸೊ ಒಂಜಿ ಕಂಪೆನಿ ತೂದಿಪ್ಪೇರೆ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪುನು ಬತ್ತದ ಮೂಲು ನಿಗಲ ಅವ್ವೆ ಕಂಪೆನಿ ನಿಗಲ ಅವ್ವೆ ಫ್ರಾಡೆ ನಿಗಲ್ಲ ಪಂದ್ ದಾಯಗಂದು ತಿಂಕ್ ಮಲ್ಪುವರು ಯಾನ್ ಪನ್ಪುನ್ ಎಡ್ಡೆ ಹಾಪುನಗ್ಲೆ ಕಂಡಲ್ಲ ಎಡ್ಡೆ ಅವರ ಬುಡ್ಲೆ ಆತ ನಿಕ್ಲಿ ಕಂಪೆನಿದ ಬಗ್ಗೆ ಗೊತ್ತುಂಡ ಅಥವಾ ಗೊತ್ತಿಜ್ಜಿಂದ ಯಾನ್ ನಿಕ್ಲಿ ಕಾಲ್ ಮಂತದ್ದು ಕಂಪ್ಲೀಟ್ ಅದು ಪನ್ಪೆ ಗೊತ್ತಿಜ್ಜಿಂದ ದಾಯಗ್ ಕಂಪೆನಿದ ಬಗ್ಗೆ ಪನೋಡು ಯಾನ್ ಫಸ್ಟಿಗೆ ವೀಡಿಯೋ ಸ್ಟಾರ್ಟ್ ಮಲ್ಪನಾಗ ಏನು ಪಂದಿತ್ತೆ ಒವ್ವೇ ರೀತಿಯ ಯಾನ್ ವರ್ಕ್ಗೆ ಫೋರ್ಸ್ ಮಲ್ಪುಜಿ ನಿಕ್ಲೆಗಂದು ಯಾನ್ ಪಂದಿತ್ತೆ ಅಂದ ಅವು ಉದ್ದೇಶದಾದ ಯಾನ್ ಪನ್ನೆ ಉದ್ದೇಶದಾದ ಪಂಡ ಎರೆಗ್ಲ ಫೋರ್ಸ್ ಮಲ್ತದೇನ ಕಂಪೆನಿಗೆ ಅಲ್ಲಿ ಎತ್ತೊಂದಿಜ್ಜಿ ಬರ್ರ ಇಷ್ಟ ಇಪ್ಪುನಗುಲು ಬಲೆ ವರ್ಕ್ ಮಲ್ಪಲೆ ಎರೆಗ್ ಅಗಲ ಜೀವನಡ ಅಚೀವ್ ಮಲ್ಪಾರೆ ಇಷ್ಟ ಉಂಡು ಬಲೆ ಪನ್ ಯಾನ್ ಪಂತೀನಿ. ಸೊ ಅವೇನು ಬಿಡ್ದು ಅವೆಲ್ಲ ದುಂಬುಲ ಬಂತ ಇಷ್ಟು ವಿಡಿಯೋ ತೂವರಿ ಇಷ್ಟ ಇಜ್ಜಿಂದ ತೂವರ್ಚಿ ಬ್ಯಾಡ್ ಕಮೆಂಟ್ಸ್ ಪೊಕಾಡ ಪಾಡ್ರ ಪೋರ್ಚಿಂದ ಅವಳು ಬಂತ ಆ್ಯಂಡಲ್ಲ ಮಾನ ಮರ್ಯಾದೆ ಇಪ್ಪನ್ ಲೆಕ್ಕ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪೇರು ಅಂಚಿತ್ನಗ್ಲಿ ದಾದ ಬಂತು. ಸೊ ಹಿಂದೆ ಪಂಡ್ರ ಅಪ್ಪಂದ ಅದೆಲ್ಲ ಪಂಡ್ರೆ ಅಪ್ಪಜಿ ಬೊಕ್ಕ ಕೆಲವು ನನ್ನ ಫ್ರೆಂಡ್ಸ್ನಕ್ಕೆಲ್ಲ ಬೇಜಾರು ಮಾಡ್ತಂದಿಲ್ಲ. ಸೊ ಅಕ್ಲೆಗೆ ಈ ವಿಡಿಯೋ ಹಿಡಿದು ಸಾರಿ ಪಂಡ್ರೆ ಇಷ್ಟ ಸೇರೆಗಾಂಡಲ್ಲ ಈ ವಿಡಿಯೋ ಅಥವಾ ಪ್ರೀವಿಯಸ್ ವಿಡಿಯೋ ಮಲ್ತಿತ್ತ ಸ ನಿಕ್ಲೆಗೆ ಅಂಚದಾದಂಡಲ್ಲ ಎನ್ನದಿತ್ತಿನ. ಸೊ ಅಂಚಿನ ಉದ್ದೇಶ ಪತ್ತೊಂದು ಏನು ಒವ್ವೇ ವಿಡಿಯೋ ಮೂಲ ಮಲ್ತೊಂದಿಜ್ಜಿ. ಸೊ ಏನಾರ್ದು ದಾದಾಂಡಲ್ಲ ನಿಕ್ಲಿಗೆ ಬೇಜಾರಾತಿತ್ತಂಡ ಏನು ಪೂರ ಜನ ಎದುರುಡು ಇಡೀ ಕರ್ನಾಟಕ ಅಥವಾ ಯೂಟ್ಯೂಬ್ ಏರ್ ಮತ್ತೆ ಅದನ್ನ ತೂವೊಂದಿಪ್ಪುವರು ಡೈಲಿ ವ್ಯೂವರ್ಸ್ ಆಕಲೇನು ಎದುರುಡು ಪೂರ ಜನ ಎದುರುಡು ಅನ್ನು ಸಾರಿಕೇನೊಂದುಲ್ಲೆ ಅಂಚನೆ ಪ್ರೀವಿಯಸ್ ವ್ಲಾಗ್ರದ್ದು ಏಗಾಂಡಲ್ಲ ಬೇಜಾರಾದಿತ್ತಂದ್ರೆ ಸಾರಿಕೇನ್ರ ಇಷ್ಟ ಮಲ್ಪು ಬೊಕ್ಕ ಎನ್ನ ಫ್ರೆಂಡ್ಸ್ಗಳ ಕೆಲವು ಜನಕ್ಕೆ ಏನಾರ್ದು ಬೇಜಾರಾತಂದ್ರೆ ಸೊ ಅಕ್ಲೆಗ್ಲೆ ನಾನು ಸಾರಿಕೇನ್ರ ಇಷ್ಟ ಮಲ್ಪೆ ಪಣ್ಣೊಂದು ಈ ವ್ಲಾಗನ್ನ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ಪೂರಲ್ಲ ನಿಕ್ಲೆಗೆ ಉದ್ದೇಶದಾಯಗಂದು ಗೊತ್ತಾದಿಪ್ಪು. ಸೊ ನಿಕ್ಲೆಗೆ ನಲ್ಲ ನಂಬಿಕೆ ಬೈಜಿನ ಎನ್ನ ಮಿತಿ ಅಂತ ಅದೆಲ್ಲ ಮಲ್ಪರೆ ಆಪುಜಿ. ಸೊ ಐಕೋಸ್ಕರ ಯಾನು ಈ ವ್ಲಾಗ್ನ ನಾನು ಇಡೆಗೆ ಫುಲ್ ಕ್ಲಿಯರ್ ಮಲ್ತದೆ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ಸೊ ನಿಕ್ಲೆಗೆ ಒಂಚೂರಂಡಲ್ಲ ಇಷ್ಟ ಆದಿತ್ತನೆ ಈ ವ್ಲಾಗ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಪಡೊಂದು ಈ ವ್ಲಾಗ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. ನೆಕ್ಸ್ಟ್ ಒಂಜಿ ಹೊಸತು ವ್ಲಾಗ್ ಪತ್ತೊಂದು ನಿಗಲ್ನೆ ದೊಡ್ಡ ಬಾರ್ ಬ್ಯಾಡ್ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.